ಗ್ಲಾಸ್ ಮಾಡುವಾರಾ ಏಪ ಕೂನಲ್ಲ ಬರ್ತನ ಪ್ರತಿ ಸಲ ಬರ್ತನ ಒಂಜಿ ಚೂರು ಚೇಂಜ್ ಮನ್ಪಿದ್ದೀರು ಗಡ್ಬಡಿದ್ದು ಮುಗ್ಲೇರು ಈ ಸಲ ಫಸ್ಟ್ ಟೈಮ್ ನಾನು ಚೇಂಜ್ ಮಾಡ್ತೇನೆ ಯಾನ ಕಾಲೇಜ್ ಇರುಪುನಾಗ ರೋಲ್ ಉಣ್ಣೆ ದಾನೆ ಲೇಟ್ ದಾನೆ ಲೇಟ್ ದಾನೆ ದಿಪ್ಪು ದಿಪ್ಪು ಖಾಲಿದಲ್ಲಿ ಕ್ಯಾಬಿನ್ ಇದ್ದದಲ್ಲಿ ಜಿಂಜಿದ್ದೀನಿ ಅದೇ ಮೇಷರಾಶಿದಕ್ಕೂ ವಾಶಾಪ್ ಬೋರ್ಡ್ನಲ್ಲ ಕೆಲಿಂದಿರೋ ನಿಂತಿನಲ್ಲ ಪಕ್ಕ ಮೇಷರಾಶಿದಕ್ಕೂ ಪುಗ್ಗಿ ಒಕ್ಕ ಫುಲ್ಲು ಜಿಂಜಿನೇ ಜಿಂಜಿ. ಹೇ ಗಾಯ್ಸ್, ನಮಸ್ತೆ ಮಾತೆಂಚೆಲ್ಲರ ಸೌಖ್ಯತ್ತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್. ಇನಿ ಸಂಡೇ, ಸೊ ಆಲ್ರೆಡಿ ನಾನು ಸಂಡೇದ ಒಂಜಿ ವ್ಲಾಗ್ ಅಪ್ಡೇಟ್ ಮಲ್ದೇನು ಈವ್ನಿಂಗ್ ಅನಗ. ಸೊ ಒಂದು ಸಂಡೇದನೇ ಈವ್ನಿಂಗ್. ಸೊ ಎಂಕುಲ್ ಇತ್ತೆ ಒಂಜಿ ಔಟ್ಸೈಡ್ ಪೋಂದಿಲ್ಲ ಮುಕ್ಲೆಗೆ ಎಂಚಿ ನಾನು ಐಸ್ ಕ್ರೀಮ್ ಬೋರ್ಡ್ಗೆ ಅಂಚ ಎಂಕುಲ್ ಪೂರ ರೆಡಿ ಅದು ಕುಲ್ದ ಲಾಸ್ಟ್ಗೆ ಇಂಬೆ ರೆಡಿ ಇಮ್ಮೆನೇ ಎಂಕುಲ್ ವೆಯ್ಟ್ ಮಂತದ್ದು ಕುಲ್ದೀನಿ. ಎನ್ನ ಮಲ್ಲಮ್ಮಗೆ ಪೂರ ಎಲ್ಲ ಲಾಸ್ಟ್ ರೆಡಿ ಆಪಿ ನೇಪಲ ಎನ್ನ ಯಜಮಾನ್ರು ರೆಡಿ ಅದು ಕುಲ್ದಿರು ಅಂಚೆನೆ ಒಂಜಿ ಎಲ್ಲಿ ಕಿನ್ನಿ ಬಿಟ್ಟೆಲ್ಲ ರೆಡಿ ಅದು ಕುಲ್ದೆ. ದಂಚಿ ದಿಂಚಿ ಒಯ್ದಿಲ್ಲ ಆ ಸೈಡ್ ಹಿಡಿದು ಅಣ್ಣ ಗೊತ್ತೇ ಆಗೋದಿತ್ತುಲಗೆ ಅಲ್ಲ ಮೆಟ್ಯಾಟು ಗಾಡು ಟ್ಯಾಟು ಸೇಮ್ ಬಾಂಬೆ ಸ್ಟೈಲಿ ಮಲ್ದಿರು ಮಾರಯ್ಯ ಅದ ಬಾಂಬೆ ಸ್ಟೈಲಿ ಮಲ್ದಿರು ನೀ ಇರ್ನಾಗ ಆ ಗ್ಲಾಸ್ ಮಾಡುವಾರ ಅಲ್ಲೇ ಅಲ್ಪ ಮಾಡುವಾರ ಮೊಬೈಲಿಗೆ ಗ್ಲಾಸ್ ಮಾಡುವಾರ ಮಾಡ್ದಾರಾ ಹೋಯ್ತಾರೆ ಮೂಕುಲ್ಲ ಆತ ಎಂಚಿನೊಂಡುಲ್ಲ ನೇರುಲ್ಲಿರುತ್ತೆ ಏಪ ಕೂನಲ್ಲ ಬರ್ತನ ಪ್ರತಿ ಸಲ ಬರ್ತನ ಒಂಜಿ ಚೂರು ಚೇಂಜ್ ಮನ್ಪಿದ್ದೀರು ಗಡ್ಬಡಿದ್ದು ಮುಗ್ಲೇರು ಈ ಸಲ ಫಸ್ಟ್ ಟೈಮ್ ನಾನು ಚೇಂಜ್ ಮಾಡ್ತೇನೆ ಯಾನ ಕಾಲೇಜ್ ಇರುಪುನಾಗ ಅವು ಇದೆ ಯಾನ ಕಾಲೇಜ್ ಇರುಪುನಾಗ ಗಡ್ಬಡ್ ಬಕ್ಕ ಪರ್ಫೆಕ್ಟ್ ಇದೆ ಇನಿ ಒಂಜಿ ಸ್ಪೆಷಲ್ ಅದು ಒಂಜಿ ಟ್ರಾಪಿಕಲ್ ಧಮಾಕ ಇದ್ದಾನೆ ಎನ್ನ ಫ್ಲೇವರ್ ನಿನ್ನ ಫ್ಲೇವರ್ ಇಮ್ಮೆನ್ನ ಟ್ರಾಪಿಕಲ್ ಧಮಾಕ ಎನ್ನ ಒಂಜಿ ಐಡಿಯಲ್ ಸ್ಪೆಷಲ್ ಬಣ್ಣದು ಇಬ್ಬೆನ್ನ ಸೋನು ನಾನು ಚಾಕ್ಲೇಟ್ ಆ್ಯಡ್ ಪಣ್ಣದು ಮೆರ್ನ ಗಡ್ಬಡ್ ಮುಂದಾನೆ ಹೋಗಿರಾಯನ ಕಾಲದ ಆರ ಇಟ್ಟು ಉಳ್ಳೀರು ಎಂಕುಲ್ ಕಾಲೇಜ್ ಟ್ರೈ ಮಾಡ್ತೀನಿ ಇರ್ತೀನಿ ಗೊತ್ತಾ ಇನ್ನಿದ್ದೀನಿ ಸ್ಪೆಷಲ್ ದಾದೊಂದು ಪಿಜ್ಜಾ ಉಂಟು ಅದು ನೆಕ್ಸ್ಟ್ ಇನ್ನು ತಿನ್ನೋದು ಆಯ್ತಪ್ಪ ಪಿಜ್ಜಾ ಐಸ್ ಕ್ರೀಮ್ ದೋಸೆ ಆ ಸೈಡ್ದ ಕ್ಯಾಬಿನ್ ಫುಲ್ಲು ಜಿಂಜಿದನು ಈ ಸೈಡ್ ಅಡಿತ್ತು ಎಂಕುಲೆ ಉಲ್ಲ ಎಂಕುಲು 4 ಜನ ಬಪ್ಪಲಿ ಬೇತೊಂಜಿ ಎಕ್ಸ್ಟ್ರಾ ಇಲ್ಲೇ 2 ಜನ ಖಾಲಿ ಈ ಕ್ಯಾಬಿನ್ ನಾನು ಜಿಂಜು ನಾನು ಐಸ್ ಕ್ರೀಮ್
ಇತ್ತೆ ನಮ್ಮನೆ ಇಲ್ಲ ಇತ್ತೆ ನಮ್ಮನೆ ಇಲ್ಲ ಖಾಲಿ ಬ್ಯಾಕ್ ಸೈಡ್ ಖಾಲಿ ಉಂಟು ನೆಟ್ಟಿ ಆ ಸೈಡ್ ಫುಲ್ಲು ಜಿಂಜಿದುಂಟು ಆ ಸೈಡ್ ನಾನು ನೈಟ್ ಎಲ್ಲಿ ಒಂದು ಮಾತ್ರ ಇದಾದ ಮೆಲ್ಟ್ ಹಾಕು ಇಲ್ಲ ಈ ರವೆ ಒಂಜಿ ಜೋರು ಚೇಂಜಸ್ ಮಾಡ್ತಿದ್ದೇವೆ ಇದೇಗೆ ಬಲ್ಲ ಲೇಟಿ ನಿನ್ನ ಸ್ಪೆಷಲ್ ಕಾಫಿ ಕೆಲಸ ఎంచండి నిన్న ఎంచండి ನಾವು ಐಡಿಯಲ್ ಸ್ಪೆಷಲ್ ಅಂತೀವಿ ಫ್ಲೇವರ್ ಯಾನೊಂದು ಎಲ್ಲಿ ಬೌಲುದು ಎಣ್ಣೆ ಇಚ್ಚೂರು ಐಸ್ ಕ್ರೀಮ್ ಬಂದು ತಿಂದಿನ ಅದಕ್ಕೆ ಖುಷಿಯನ್ನು ಸೂಪರ್ ಟೇಸ್ಟ್ ಫ್ಲೇವರ್ ಅಂಚ ಆರು ಮೇರೊಂಜಿ ಕಬ್ಬಡಿ ತಿಂದು ಮುಗಿದು ಎಪ್ಪಲ್ಲ ಬೆಕ್ಕಸೊಂದು ಬಂದು ಇಲ್ಲಿ ಇಂಚೊಂದು ಫ್ರಿಜ್ಜು ಎನ್ನಲ್ಲ ಶೂಪ್ ಯಾರು ಬೌಲ್ದು ನನಗೆ ಇದೇ ಒಂಚೂರು ಮಾಡೋದು ಇನ್ನೇ ನಾಡ ಶೂಪ್ ಸ್ಯಾಟಿಸ್ಫೈಡ್ ಖುಷಿ ಆಯಿತು ಪ್ರೈಸ್ ಓಲುಂಡು ಮೇ ದಾನೆ ಲೇಟ್ ದಾನೆ ಲೇಟ್ ದಾನೆ దాదానికి అది ఫ్రెంచ్ ఫ్రైస్ దాదావు నమ్ముడు ఫ్రెంచ్ ఫ్రైస్ దాదావు నమ్ముడు ಇಲ್ಲಾಡು ಅವೇನು ಗೊತ್ತಿಜ್ಜ ಅದು ಬಿಜ್ಜು ಈ ಫ್ರೆಂಚ್ ಫ್ರೈಸ್ ಒಂದು ಬೋರ್ಡೊಂದು ಪಂಡತ ಇಲ್ಲಾಡು ಬಟಾಟೆ ಉದ್ದ ಮೂರ್ದು ಎಣ್ಣೆ ಉರ್ತೋಲೆತ ಮೂಲಾಂಡ ಎಣ್ಣೆ ಬರ್ಪಿಜ ఇక్కడ ఖాళీ ఖాళీ క్యాబిన్ ఎత్తుతులే జింజి తిని అవి మేషರಾಶಿ ದಕ್ಕಲು ವಾಶಾಪ್ ಬೋರ್ಡ್ನಲ್ಲ ಕೆಲಿಂದಿರೋ ನಿಂತಿನಲ್ಲ ಪಕ್ಕ ಮೇಷರಾಶಿ ದಕ್ಕಲು ಪೊಗ್ಗಿ ಒಕ್ಕ ಫುಲ್ಲು ಜಿಂಜಿನೇ ಜಿಂಜಿ ಅಂಚ ಉಲೈಡು ಈ ಕ್ಯಾಬಿನ್ ಫುಲ್ಲು ಖಾಲಿ ಖಾಲಿ ಇತ್ತು ಖಾಲಿ ಏತು 6 ಜನ ಇತ್ತಲ್ಲ 4 ಜನ ಹೆಂಗೋಳು 5 2 ಜನ ತೆಂಕು ಈ ಆರ್ಡರ್ ಕೊಡ್ದು ಏತು ಅರ್ಧ ಗಂಟೆ ಅಣ್ಣ ಅದು ಫ್ರೆಂಚ್ ಫ್ರೈಸ್ ಬಕ್ಕ 2 ಕಟ್ಲೆಟ್ ಬಣ್ಣಗ ಫುಲ್ ಆಪಣ ಇವೆನ ಕಟ್ಲೆಟ್ ಬರ್ತಾನೆ 2 ಕಟ್ಲೆಟ್ ಚಟ್ನಿ ಕುಕುಂಬರ್ ಅವು ಉಪ್ಪುನಿ 2 ಒಂದು ಎಂಚ ತೋಜಿ ಗೊತ್ತನ ಇದು ಅಂಜಲ್ ಫ್ರೈ ಲಕ್ಕ ತೋಜ ಒಂದು ಅಂಜಲ್ದ ಫ್ರೈ ಲಕ್ಕ ತೋಜ ಫ್ಲೇವರ್ ರೆಡ್ ಉಣ್ಣದ ರೆಡ್ ಹಣ್ಣು ಟೇಸ್ಟ್ ಬಿಜ್ಜೋರ ಟೇಸ್ಟ್ ಒಳಗೆ ರೆಡ್ ಹಣ್ಣು ಟೇಸ್ಟ್
ಟೇಸ್ಟ್ ಕುಲ ಎಡ್ಡಣ್ಣದ ಟೇಸ್ಟ್ ಎಡ್ಡಣ್ಣ ಒಂದು ಬಿಜ್ಜಿನ ಫೇವ್ರೇಟ್ ಎಡ್ದು ಎಡ್ದು ನಿಲ್ಲಡು ಬಟಾಟೆನು ಫ್ರೈ ಮಾಡ್ಬೋದು ಎನ್ನ ಬಟಾಟೆಗೆ ಹಾಕಲ ಇನ್ಸಲ್ಟ್ ಅದೇ ದಿಪ್ಪು ದಿಪ್ಪು ಒಂಜಿ ತಿಂಗಳು ತಿನ್ನೋದಿನಕ್ಲಾಗ ತಿನ್ನೋದಿಲ್ಲ ಒಂಜಿ ತಿಂಗಳು ತಿನ್ನೋದಿನಕ್ಲಾಗ ತಿನ್ನೋದಿಲ್ಲ ಒಂಜಿ ತಿಂಗಳು ಕಮೆಂಟ್ರಿ ಅಂದಾಗ ಪೂರಕ ಒಂಜಿ ತಿಂಗಳು ತಿನ್ನೋದಿಲ್ಲ ತಿನ್ನೋದಿಲ್ಲ ಕಾಂಪಿಟೇಷನ್ ತಿನ್ನೋದಿಲ್ಲ ಚಲ ಒಂಜಿ ಇಲ್ಲಾಗ ರೀಚ್ ಆಯ ಬಂಜಿ ಗಟ್ಟಿ ಆದಲು ಯಾನ್ ಈ ಸಲ ಒಂಜಿ ಫಸ್ಟ್ ಟೈಮ್ ಎಲ್ಲದಿಲ್ಲ ವಾಲ್ಯೂಮ್ ಯಾನ್ ಈ ಸಲ ಒಂಜಿ ಫಸ್ಟ್ ಟೈಮ್ ಒಂಜಿ ಟೇಸ್ಟ್ ಬೇತೆ ಚೇಂಜ್ ಮಾಡ್ತೇನೆ ಇಜಿನ ಯಾನ್ಲ ಒಂಜಿ ಪರ್ಫೆಕ್ಟ್ ತಿನ್ಪಿನಿ ಅಂಚ ಸೊ ಮೇರೆಗೆ ಗಡ್ಬಡೆಗೆ ಒಂದು ಎಲ್ಲಿಯ ಬೌಲ್ ಇತ್ತನಲ್ಲ ಶೋಕು ಟೇಸ್ಟ್ ಇತ್ತು ಫ್ಲೇವರ್ ಅಂಚ ಸೊ ಫ್ರೆಂಡ್ಸ್ ಇನ್ನಿತ ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದಕೊಚ್ಚಿ ಅಂಚೆನೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ತಲಿ ಅಕ್ಲೆ ಪೂರೆಗ್ಲ ಎನ್ನ ಉಡಲ್ದು ಇಂಜಿ ಸೊಲ್ಮೆಲು ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡ್ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.